ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ನಮ್ಮ ಒಂಜಿ ಮನ್ಪುಗ ಪುಂಡಿ ಕಜೇರಿ 2 ಪಾವು 1 ಕಪ್ಪು ತಾರೈ ನೇನು ನಮೈತೆ ಮಿಕ್ಸಿಡ್ ಪಾಡ್ಗ ಒಂದು ಗ್ರೈಂಡ್ ಆತಂದು ಒಂದು ಗ್ರೈಂಡ್ ಮನ್ಪುನ ಮಿಕ್ಸಿಡ್ ಪಾಡ್ನಾಗ ಸಕ್ಕರೆ ಪಾಡ್ರೆ ಹಚ್ಚಿ ಉಪ್ಪು ಮಾತ್ರ ಪಾಡ್ರೆ ಮಕ್ಕಂದು 1 ಕಪ್ಪು ತಾರೈ ಐತೆ ಪಾಡ್ಗ ಈಗ ಮಿಕ್ಸ್ ಮನ್ಪುಗ ಮತ್ತು ಶೋಕ್ ಮಿಕ್ಸ್ ಮನ್ಪುಗ ಗಟ್ಟಿ ಆವಡುಂದು ಮತ್ತೆ ಒಂಜಿ ತೊಂದೊಡ್ದಿತ್ತು ಬೇಯರೆ ನೀರಿತ್ತು ನೀರು ಬೆಚ್ಚಾವನುಂಡು ಅದಕ್ಕೆ ಪುಂಡಿ ಇತ್ತೆ ಪಾಡ್ಗ ಬರ್ತದೆ. ಮಂತದ್ದು ರೌಂಡ್ ಮಂತದ್ದು ಹೊಟ್ಟೆ ಅಂತದ್ದು ತ್ಯಾಂಡು 15 ನಿಮಿಷ ಬೇಯ್ಯಾಡುಂದು ಇತ್ತೆ ಬೇಯ್ತನದಕ್ಕ ಬೇಯ್ತದಿತ್ತೆ 15 ನಿಮಿಷ ಅಂಡು ಐತೆ ರೆಡಿ ಆಂಡು ಪುಂಡಿ ಒಂದು ಮೀನು ಸಾರ್ದೊಟ್ಟಿ ತಿಂಡ ಮಸ್ತ್ ಟೇಸ್ಟ್ ಆಪುಂಡು ರುಚಿಯಾದ ಪುಂಡು ಸಿಂಪಲ್ ಆದ ಪುಂಡಿ ನಮ್ಮ ಅನ್ಪಂಚ ಒಂದು ಪುಂಡಿ ಮನ್ಪುನಕ ಅಂಚೆ ಹೋಲ್ ಮನ್ಪುಂಡು ನೋಡುದು. ಓಕೆ ಫ್ರೆಂಡ್ಸ್, ಯಾನು ಸಿಂಪಲ್ ಆದ ಪುಂಡಿದ ರೆಸಿಪಿ ಆಡಿಯ ನಿಗ್ಲಿ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೇ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.